to the channel Karthi's vlogs maatirla in shollaru yan usharole and wait yan panpe nikala manasu ronji question buru dada pandaite video start ay kule mooji on the third video inkul tupunu ee mooji continuous video la same dress dula rata and nikale feel avu maatirigla feel avu kelavare feel avu so I can answer panpe answer dada panda code ini Friday అయితే Thursday evening ನಾನು మీ ಬುಕ್ಕ ವ್ಲಾಗ್ನ ಎಂಡ್ ಮಾಡ್ತೆ మీ ಬುಕ್ಕ ಪಾಡ್ದಿನ ಡ್ರೆಸ್ ಒಂದು Thursday evening ವ್ಲಾಗ್ನ ಎಂಡ್ ಮಾಡ್ತೆ ಫಸ್ಟ್ ವಿಡಿಯೋಡು ಒಂದು ಡ್ರೆಸ್ ತೂತಾರೆ ಲಾಸ್ಟ್ 3 videos ಬಗ್ಗೆ ಪನ್ನೊಂದಿಲ್ಲ ಅವಾಯ್ ಬುಕ್ಕ ಇನಿ ಕಾಂಡೆ ಲಕ್ದಿ ಯಾನಿ ಕಲೆಗಂಜಿ ಏಪ್ರಿಲ್ ಫುಲ್ ಮಂತೆ ಬುಕ್ಕ ಇನಿ ಫ್ರೈಡೇ ಕಾಂಡೆ ಮಂತ್ ದಿನ ವಿಡಿಯೋ ಅನಿತೆ ಮಧ್ಯಾಹ್ನ ವನಸ್ಪುರ ಅದು ಶೋ ಕೂಡ ಬೇಲೆ ಪುರ ಅದು ಮೀದಾತಿಜಿ ಮೀ ಹೊರಗದು ಮುಂಜಿ ರಪ್ಪ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಂತ್ಪುಗ ಅಂದು ನನ ಮೀ ಯಾರೆಪೋದು ಡ್ರೆಸ್ ಚೇಂಜ್ ಆಪುಡು ಬೊಕ್ಕ ಮೀದಿ ಯಾನಿ ರೂಮ್ ಕುಲ್ಲುವೆ ಪಂಡ ಆವನ್ನಿನ ಬೇಲೆ ದಾಯ್ಪಂಡ ನಮ್ಮ ಊರು ಮಸ್ತ್ ತಂಪು ಉಂಡತೆ ಆವನಿನ ಬೇಲೆ ಒಪ್ಪಿಗ ಯಾನು ದಾದ ಮೀದೆಲ್ಲ ಪ್ರೇಜನ್ ಅಜ್ಜಿ ಮೀದ ಅಂಚೀರ್ದು ಪಿದೈ ಬಾತ್ರೂಮ್ ಪಿದೈ ಬಂದಾಗನೆ ಪೆರೇಟ್ ಪೂರ ಕೆಕ್ಕಲ್ಡ್ ಪೂರ ಜಪ್ಪರೆ ಸ್ಟಾರ್ಟ್ ಆಪು ಸೊ ದಿಸ್ ಈಸ್ ದ ಪ್ರಾಬ್ಲಮ್ ಸೊ ಮೇಯರ್ದು ಮುಂಜೆ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಾನೇನೆ ಏಪ್ರಿಲ್ ಫುಲ್ ದ ವಿಡಿಯೋ ಎಂಚಾಂಡು ಏರೆಗ್ಲ ಬೇಜಾರಾಣ ಇಜ್ಜತೆ ಏರೆಗ್ಲ ಆವಂತ್ पण एप्रिल फुल मातिरला मनपेर ಎಂಕಲ ಕಾಂಡೆ ಏಪ್ರಿಲ್ ಫುಲ್ ಮಂತ್ ದೇರ್ ಕಾರ್ತಿ ಮೂಲು ಒರಿ ಉಲ್ಲೇರು ಆರ್ ಬತ್ತಿದ್ದು ಕಾರ್ತಿ ಬಲ ಆಂಟಿಲೆ ತೊಂದುಲ್ಲೇರು ಪಂಡೇರು ದಾಯಗ್ ಅನ್ಪಂಡೆ ಅರ್ಜೆಂಟ್ ಬರೋಡಿಗೆ ಅನ್ಪಂಡೇರು ಜಸ್ಟ್ ಪೋಯೆ ಆಂಟಿಡಕ್ಕೆಂಡೆ ದಾದ ಆಂಟಿಲೆ ತಿನ್ನೀರು ಅಂದು ಯಾನಿ ನಾನು ಲೇದಿನೇಜಿ ಬಂದೇರು ಪಂಡೇರು ಇಟ್ ವಾಸ್ ಏಪ್ರಿಲ್ ಫುಲ್ ಸೊ ಇತ್ತೆ ಆಕ್ಚುಲಿ ಅನ್ ರಾತ್ರದೊಲೆ ಅರೇನ್ ಫುಲ್ ಮನ್ಪೊಡು ಮಸ್ತ್ ಟ್ರೈ ಮಂತುಂದುಲೆ ಲೆಟ್ಸ್ ಸಿ ಎಕಾಡ್ ಮನ್ಪರೆ ಟ್ರೈ ಮಲ್ತೆ ಮಧ್ಯಾಹ್ನ ಬಟ್ ഞാൻ പന്തു ಬಿಡ್ತಾರೆಗ ಬನ್ನಾಗ ಉಂತುಲೆ ಮನ್ಫೆ ಫುಲ್ ಮನ್ಫೆ ಅಂದು ಸೊ ಅವೊಂದಿಜ್ಜಿ ಫ್ಲಾಪ್ ಅವೊಂದುಂಡು ಬಟ್ ಹೋ ಆ ಫುಲ್ ಆಯ್ಡೆ ಆನಿಕಲ್ ಒಟ್ಟು ಮನ್ಪೆ ವೀಡಿಯೋ ಅಂತೂ ಮನ್ಪರೆ ಅವೊಂದು ಯಾನ್ ವೀಡಿಯೋ ಬತ್ತನ ಅವ್ರು ಬಲ್ತೊಂದು ಪೊಪ್ಪೇರು ಕನ್ಫರ್ಮ್ ಆಪುಣಿ ಯಾನ್ ಫುಲ್ ಮಂತೊಂದುಲ್ಲೆ ಅಂತ ಹೋ ಓಕೆ అయితే ಒಂಜಿ ಪನರ ನಿಕಲಿಗೆ ದಾದ ಪಂಡ ಮಾತಿರ್ನ ಲೈಫ್ ಇಡ್ಲ ಒಂಜಿ ಎಲೆಯ ಕಷ್ಟ ಅಂಡಲ ಒಪ್ಪುಂಡು ಸೊ ನಿಕಲಿಗೆ ಏರ್ ನೋಟ್ಲ ಪನರೆ ಆವೊಂದಿಜ್ಜಿ ಮಸ್ತ್ ಬೇಜಾರುಂಡು ಮೊಕ್ಕಲೆಡ್ದು ಇಂಚ ಪೂರ ಹರ್ಟ್ ಆವೊಂದುಂಡು ಆರ್ ಹರ್ಟ್ ಮಂತೊಂದುಲ್ಲೆರ್ ಮೇಲ್ ಹರ್ಟ್ ಮಂತೊಂದುಲ್ಲೆರ್ ಇಂಕ್ ದಾದ ಮನ್ಪುನು ಅಂಚ ಪೂರ ದಾಲ ಬೇಜಾರಿತ್ತನ ನಿಕಲ್ನ ಬೇಜಾರ್ನೆ ಎನ್ನ ಜೊತೆ ಡೆಫಿನೆಟ್ಲಿ ಶೇರ್ ಮಂತೋನಲ್ಲಿ ಯಾನು ಎನ್ನ ಕೈಟ ಆಯ್ನ ಅಂಚಿನ ಒಂಜಿ ಗುಡ್ ಸಜೆಷನ್ಸ್ ನಿಕಲೆ ಕೊರ್ಪೆ ಆ್ಯಂಡ್ ಎನ್ನ ವ್ಯೂವರ್ಸ್ ಸಬ್ಸ್ಕ್ರೈಬರ್ಸ್ ನಕುಲು ನಿಕಲೆ ಗೆಟ್ ಸಜೆಷನ್ಸ್ ಕೊರ್ವೇರು ಸೊ ಅಂಚಾದು ದಾದಾಂಡಲ ಮನಸ್ಸುಡಿತ್ತುನ ಬೇಜಾರು ನಾವೇನು ಉಲಾಯ್ಡೆ ಪತ್ತೊಂದು ಕೊರಗರೆ ಬಲ್ಲಿ share with me. You're always welcome to share your feelings with me. So eparದಿಂಚಿ actually ಪಂತೆ ಯಾನು ಏರ್ಲ ಪನೊಂದು ಇಜ್ಜರು ದಾದಾಂಡಲ ಫೀಲಿಂಗ್ ಇತ್ತಿನ ಪ್ಲೀಸ್ share with me, okay? ಎನ್ನ ಕೈಟ ಆಯ್ನ ಅಂಚಿನ ಒಂಜಿ ಗುಡ್ ಸಜೆಷನ್ ನಿಕಲೆ ಪಂಪೆ ಓಕೆ ಸೊ ಇತ್ತೆ ನೆಕ್ಸ್ಟ್ ದಾದ ಮನ್ಪಂಡ ದಾಲೈಜಿ ಮೀಯಾರೆ ಉಂಡು ಐದು ಒಂಚೂರು ಪೋಸ್ಟ್ ಕುಲ್ಲು ವೆ ರಿಲ್ಯಾಕ್ಸ್ ಆಪೆ 1 hour ನನ್ನ ಹಸ್ಬೆಂಡ್ ಬೈದು ಜೇರು ಅದು ಬರ್ಪೇರ ಅಂದ್ ಕಾಪೆ ಒಂಜಿ 2:30 ಮುಟ ಕಾಪೆ ಆಲ್ಮೋಸ್ಟ್ 1:45 ಆತನ ಅಂದ ಟೈಮ್ ಎಸ್ 2:30 ಮುಟ ಕಾಪೆ ಬತ್ತಿ ಜೇಡ ತನಿಷ್ನು ಮೀಪಾದು ఆయన చెప్పాను అయిటేనా అంది ఆయన చెప్తే నేను కొంచెం రిలాక్సేషన్ దిక్కుడు పోక్రి మంతొంದು ಟಿವಿ ಪೂರ ಜೋರ್ ದೀಪೆ ವಾಲ್ಯೂಮ್ ಥಿಯೇಟರ್ ತೂಯಿಲೆಕ ಇಂಕ ಇರಿಟೇಟ್ ಆವೊಂದುಪ್ಪುಂಡು ಬಟ್ ಸ್ಟಿಲ್ ఆయన ಹಾಲಿಡೇಸ್ ನ ಎಂಜಾಯ್ ಮನ್ಪಡೆ ಬಟ್ ಒಂಚೂರು చెప్పాడు ఆయన చెప్పాಗ ಅಂದುಲೆ ಆಯ್ ಮೀ ಕುಡ್ಲೆ ದಾದ ಮನ್ಪೆ ಗೊತ್ತುಂಡೆ ಅಮ್ಮ ఆయన చెప్పు ಜೀವ ನಿಮಿಷ ಮೊಬೈಲ್ ಕೊರ್ಲಿ ನಾನು ಪದೊಂದು ಪರ್ಪೆ ಯಾನು ಹೊರರ ಆಯ್ಗ ಕತೆ ಪಂಡದು ದಾದ ಗೊತ್ತುನ ಬಾಲೆ ಹೊರ ಕಾಟನ್ ಕುಲ್ಲು ಬಾಲೆ ಪಂಡದು ಲೈಟ್ ಆಫ್ ಮಂತದ ರಪ್ಪ ಪಕ್ಕಿಲ್ ಪಡ್ చెప్తా ಅಂದ್ಬಿಟ್ಪೆ ಅಂಚ ಪೂರ ಪ್ಲಾನ್ಸ್ ಸೊ ఓకే ఇతే మీ పవే బొక్క దాదా తూక ఆయన చెప్పారే ఆయన ట్రై మన్ఫೆ ಆಯ್ ಜೆತ್ತಿನ ಇಂಕ ಆರಾಮ್ಸೆ ಮೀದು ಬತ್ತದ ಒಂಚೂರು ಪೊರ್ತು ಕುಲ್ಲೊಲಿ ಹೇಜಿಂದ ఆయన ಪೋಕ್ರಿನ್ ತೂಂದು ಪೊಡು ಮೀ ಬೊಕ್ಕಲ ಪೋಪೆ ಖುಷಿನ ಕೈತಲ್ ಪೋಪೆ ಡಾಗ್ನ ಕೈತಲ್ ಐತೋಟ್ ಪೂರ ಗೊಬ್ಬೆ ಗರ್ವ ಬರ್ಪುಂಡು ದಾಯಪಂಡ ಮೀ ಪದ್ ಫ್ರೆಶ್ ಆದ ಒಂಚೂರು ಪೊರ್ತಾಂಡಲ ಕುಲ್ಲೊಡತೆ ಜೋಕುಲ್ ಕುಲ್ಲುಜ ಅಕಲಿಗೆ ಮೀಂಡಲ ಒಂಜೆ ಮೀ ಚೆಂಡಲ ಒಂಜೆ ಸೊ ಇತ್ತೆ ಡ್ರೆಸ್ ಪಂಡೈತೆ ರಿವೀಲ್ ಮಂತೈತೆ ಒಂದು ಪೂರ ರೀಸನ್ ಓ ಮೈ ಗಾಡ್ ಏತು ಶೆಕೆ ಅವನುಂಡು ಯಾನ್ ಏಪಲ ಏನು ನೆಂಕಲ್ನ ಊರು ಒಂಜಿ ತಂಪಾದಿತ್ತದಿಂದ ಏತು ಶೋಕಿತ್ತು ಅಪ್ಪಗೆ ಯಾನೇನ ಬ್ಯಾಂಗ್ಳೂರ್ನು ಮರತದು ಎಂಕ್ ಬ್ಯಾಂಗ್ಳೂರ್ ದಾಯ ಇಷ್ಟ ಪಂಡ ಎಂಕಲ್ದ ವೆದರ್ ಪಂಡ ಮಸ್ತ್ ಇಷ್ಟ ಮೂಲ ಕೂಲ್ ಆದಿತ್ತನ ಯಾನ್ ಬ್ಯಾಂಗ್ಳೂರು ಕಂಪ್ಲೀಟ್ಲಿ ಮರತುಪೋದು ಎನ್ನ ಫೇವ್ರೇಟ್ ಕುಡ್ಲ ಅನ್ಪಂತವೆ ಕುಡ್ಲಾಲ ಎಂಕ್ ಇಷ್ಟನೇ ಬೇಕು ನಿಕಲ್ ದಾಲ ಇನ್ನೊಂಚಿ ಬಟ್ ಒಂಚೂರು ಒಂಜೇ ಪ್ರಾಬ್ಲಮ್ ಪಂಡ ವೆದರ್ ಈ ಸಮ್ಮರ್ ಸೀಸನ್ ಏಪ ಮುಗ್ಯುಂಡ ಬರ್ಸದ ಸೀಸನ್ ಏಪ ಸ್ಟಾರ್ಟ್ ಆಪುನ ಯಾನಂತೂ ಏಪಲ ನಟ್ಟುವೆ ಬರ್ಸ ಬನ್ನಾಗ ಬರೊಂದೆ ಪಡೆ ಬರ್ಸ ದೇವ್ರೆ ಪ್ಲೀಸ್ ಎಲ್ಲೆಲ್ಲ ಬಲ ಇಲ್ಲಂಜಿಲ ಬಲ ಬರೊಂದೆ ಪೋನ್ ನಟ್ಟೊಂದುಪ್ಪೆ ಆತಿಷ್ಟ ಹಿಂಗೆ ಬರ್ಸ ಪಂಡ ಅಪ್ಪಗ ಒಂಚೂರು ಕೂಲ್ ಆದು ಪುಣತೆ ಆಯ್ಗೋಸ್ಕರ ಓ ಮೈ ಗಾಡ್ ನಾನ್ ಸ್ಟಾಪ್ ಟಾಕ್ ಇದು ಕಂಟಿನ್ಯೂಸ್ ಅದು ಪಾತಿನಾಗ ನಿಕಲಿಗ್ಲ ಇರಿಟೇಷನ್ ಮಿನಿ ಆಪುಣ ಆಂಡಪಲ್ಲೆ ಆಂಡ ನಿಕುಲ್ ಪಾಂಡಲ ಯಾನ್ ಪಾತ್ರ ಒಂದಿಪ್ಪೆ ಓಕೆ ಇತ್ತೆ ಐ ಕಂಟಿನ್ಯೂ ಮೈ ವರ್ಕ್
continue my work. Pitai pope fan that it cool way. Okay. Robofish. Dada tupu neeru. Robofish. ಇಡೀ ದಿನ ಮೊಕಲ್ನ ಚಾನಲ್ ಬಾಲೆ ಇದಕ್ಕೆ ಬೇತೆ ಇರಲ್ಲ ಚಾನಲ್ ಇಜ್ಜ ದಾದ ಉಂಡು ಅಂಚಿನ ಫ್ಯಾಮಿಲಿ ವ್ಲಾಗ್ ಓಕೆ ಇದಕ್ಕೆ ದಾ ಇಷ್ಟ ಫ್ಯಾಮಿಲಿ ವ್ಲಾಗ್ ಇಷ್ಟನೇ ಗಾಡ್ ಮೀ ಪೂಜಾರಾ ಸಿಯಾ ಮೀ ಪೂಜಾರಾ ವಾಟ್ ಈಸ್ ದ ಟೈಮ್ 2:25 get up wait a minute ಏತು ವಾಲ್ಯೂಮ್ ಉಂಡು ಜೆಸ್ಸಿ what is that potato ವಾಲ್ಯೂಮ್ ಕಮ್ಮಿ ಕೊಡು ಕೇನು ಜೀನ್ಸ್ ವಾಲ್ಯೂಮ್ ದಿಂದ ಪಾತೇರ್ನ ದಾದ ತಿಂಡಿ ನೀರು ಸಿಕುಶಿಸ್ ಬಾಕಿ why no don't go out come back miya redje daig ಹಾಲಿಡೇ ಸ್ಕೂಲ್ ಹಾಲಿಡೇ ದಪ್ಪಗ ಇರಗ್ ಮೀಯರೆಲ್ಲ ಹಾಲಿಡೇ ಕೊರ್ಕ ಚೋಕತೆ ಹಾಲಿಡೇ ಕೊರ್ಕನೆ ಮೀಯರೆ ಬ್ರಷ್ಗ್ಲ ಮೀಯರೆಗ್ಲ ಹಾಲಿಡೇ ಖಾಲಿ ತಿನ್ಪುನ್ ಟಿವಿ ತುಪುನ್ ಚೆಪ್ಪುನ್ ಬ್ರಷ್ಲ ಬುರ್ಚಿ ದಾಯ ಐಕ್ಲ ಹಾಲಿಡೇ ಮಜಾ ಮಾಡು ಓಕೆ ಯು ವಾಚ್ ನಾ ಓಕೆ ಈಗ ಸಮಯ ಆಗಿದೆ ಒಂದು 9:40 ಅಥವಾ 9:45 ಆಗಿರಬೇಕು ಸಮಯ ಹಿತ್ತೆ ಕುಲೋದು ಎಂಕುಲ್ ಮಾತಾಡ್ತು ಯಾನು ಅಂಕಲ್ ಪಂಡ ಹಸ್ಬೆಂಡ್ನ ಮಾಮ ಬೊಕ್ಕ ತನೀಶ್ ವೇಸ್ಟ್ ಆಯ್ ಸೀರಿಯಲ್ ತಗೊಂಡಿಜ್ಜೆ ಆಯ್ ತೊಟ್ಟೆ ನೀಡಿ ಚಿಪ್ಪುರ್ ಚೀರ್ ಮಂತದ್ದು ದಕ್ಕದೆ ಸೊ ಎಂಕುಲ್ ಕುಲೋನ್ ಸತ್ಯ ಸೀರಿಯಲ್ ತಗೊಂದಿಲ್ಲ 9:45ಗೆ ಸತ್ಯ ಸೀರಿಯಲ್ ಮುಗ್ಯುಣತೆ ಪನೊಚ್ಚಿ ಕೋಡೆ ಇತ್ತನು 1 ಗಂಟೆಯ ಮಹಾ ಸಂಚಿಕೆ ಈ ನಡುವೆ ಸೀರಿಯಲ್ ತುಪ್ಪುನ ಬುರ್ದಿತ್ತೆ ಒಂತಿದಿನ ಬೋರ ಹೊಂದಿತ್ತನು ತೂದು ಅವೇ ಸ್ಟೋರಿ ದಾದ ತುಪ್ಪುನಂದು ಬಟ್ इतना पीरा एक क्यूरियासिटी क्रिएट आने दादा आदपु serial डंदु so I'm back when a serial to her start month today and what is this where are you this is Sunday evening 4 to 4:15 दादा इल्ले बोलती इंकुल इरे बाइदा दादा वो जगह दिस इज डी-मार्ट ನಮ್ಮ ಕುಡ್ಲದ ಡಿ-ಮಾರ್ಟ್ ಗೆ ಗ್ರೋಸರಿ ಶಾಪಿಂಗ್ ಗನ್ ಬೈದ ಪ್ರತಿ ತಿಂಗಳು ಸಾಮಾನು ಒಂಜಿ ಖಾಲಿ ಆಪುನ್ ಮಾತೆರ್ನ ಇಲ್ಲಲ್ಲ ಸೊ ಮಾತೆಲ್ಲ ಅಕಲ್ನ ಇಲ್ಲ ಬುಡ್ದು ಸಾಮಾನ್ ಅಂಗಡಿ ಕೋಪಿರು ಸೊ ಅಂಚನೆ ಇಂಕುಲ ಡಿ-ಮಾರ್ಟ್ ಗೆ ಗ್ರೋಸರಿ ಶಾಪಿಂಗ್ ಗನ್ ಬೈದ ದಾಯ ಬತ್ತ ಅಂದು ಫೀಲ್ ಅಂಡು ದಾಯ ಪಂಡ ಆತು ಜನ ಸಾಮಾನು ಇರದೆ ಹೆಚ್ಚ ಖಾಲಿ ಜನನೇ ತಗೊಂಡಿತ್ತೇರು ಬೊಕ್ಕ ಕನ್ಫ್ಯೂಷನ್ ಅಂಡ ಸಾಮಾನ್ದ ಬದಲು ಜನಕಲನ್ನೇ ಜಿಂಜಾಂದು ಪೋಲಿ ಆತು ಜನ ಇತ್ತೇರು ಸೊ ಇತ್ತೆ ನಿಕಲೆಗೋಸ್ಕರ ಒಂದೆಲ್ಲ ಶಾಪಿಂಗ್ ವ್ಲಾಗ್ ಅಂತ ಪನೋಲಿ ಹವೆ ದಾಯ ಪಂಡ ನಿಕಲೆ ಖುಷಿ ಆಪುನಂದು ಯಾನು ಕಷ್ಟಪಟ್ಟು ಒಂದು ಸ್ವಲ್ಪ ವಿಡಿಯೋ ಮಾಡಿದ್ದೀನಿ ಸಾಮಾನುಗಳದ್ದು ಶಾಂಪೂ ಎಣ್ಣೆ ಬೊಕ್ಕದಾದತ್ತು ಒಂದುಲ್ಲರು ಫೇಸ್ ವಾಶ್ ಕೆಲವೊಂಜಿ ಬೊಕ್ಕ ಅಲ್ಪ ಫೇಸ್ ಮಾಸ್ಕ್ ಅವು ಪೂರ ಇತ್ತು ಆಯ್ತಾ ಪೂರ ವಿಡಿಯೋ ಮಂತದೆ ಅಂಚಿ ಪೂರ ಪೋರೆ ಸಾಧ್ಯನೇ ಇಜ್ಜಿ ಸಾಮಾನ್ದವ್ಲಂತೂ ಫುಲ್ ಜನ ಚಿಂಚಿದ್ದೇರಿ ವಿಡಿಯೋ ಮಂತ್ರೆ ಸಾಧ್ಯನೇ ಇಜ್ಜಿ ಆಂಡಲ ಕಷ್ಟಪಟ್ಟು ಇಷ್ಟು ವಿಡಿಯೋ ಮಾಡಿದ್ದೀನಿ ಇಷ್ಟಪಟ್ಟು ಕೂಡ ಮಾಡಿದ್ದೀನಿ ತುಲೆ ಇತ್ತೆ ಮುಖಲ ನಡುಟ್ ಎಂಚ ಪೋಂದಿಲ್ಲ ಎಂದು ನಿಕ್ಕುಲ್ಲ ತುಲೆ ಓ ಮೈ ಗಾಡ್ ಆತು ಜನ ಇದ್ದೀರಿ ಸೀರಿಯಸ್ಲಿ ಯಾರ್ ಗಾಡ್ ಒಂದು ಪೂರ ಆಯ್ಬುಕ ಬೇತೆ ಒಂಜಿ ಕಡೆ ಪೋಯ ಅಂಕುಲು ಒರೆ ಪೋಯ ಅಂದು ಯಾನು ಇಲ್ಲ ಪೋತ್ ಪಂತಾವೆ ಚುರ್ಕಾಪಲೆ ಒಂಜಿ ಮಿನಿಟ್ ಸೊ ಫೈನಲಿ ಡಿ-ಮಾರ್ಟ್ ಪಿರ ಬತ್ತದಾಂಡು ಡಿ-ಮಾರ್ಟ್ ಗ್ರೋಸರಿ ಶಾಪಿಂಗ್ ಪೋದಿತ್ತಿ ನಾವೇ ಏತು ಜನ ಐತೇರು ಪಂಡ ಕಾಂಟ್ ಇವನ್ ಟೆಲ್ ಅಬೌಟ್ ಇಟ್ ಆತು ಜನ ಐತೇರು ಗ್ರೋಸರಿ ಶಾಪಿಂಗ್ ಪೂರ ಆಂಡು ಬಟ್ ಒಂಜಿ ಸಾಮಾನ್ ದಿತ್ತನರೆ 10 ಜನನ ನೋಡ್ಕೊಡಾದಿತ್ತನ 10 ಜನಕ್ಕೆ ನೋಡ್ಕೊಂಡಿತ್ತಿ ಬಟ್ 10 ಜನಕ್ಕೆ ಎಕ್ಸ್ಕ್ಯೂಸ್ ಮೀ ಅಂತ ಪನ್ನಡಾದಿತ್ತನ 10 ಜನ ಕಾರ್ದಿಯವರೇನೆ ಜಾಗ ಇಜ್ಜಿ ಮಸ್ತ್ ಜನ ಇತ್ತು ಡಿ-ಮಾರ್ಟ್ ಫುಲ್ ಆದಿಪೋತನು ಸೊ ಈ ಡಿ-ಮಾರ್ಟ್ದ ಆಲ್ಟರ್ನೇಟ್ ಇತ್ತು ಒಂಜಿ ನಾರ್ದೆ ಆನು ಡಿ-ಮಾರ್ಟ್ಗೆ ಪೋದ ದುಂಬ ಶಾಪಿಂಗ್ ತಗೊಂಡು ಪೋಯ ಬಟ್ ಡಿ-ಮಾರ್ಟ್ಗೆ ಪೋದು ಅಭ್ಯಾಸ ಆದಿತ್ತನು ಸೊ ಡಿ-ಮಾರ್ಟ್ಗೆ ಸೀದಾ ಪೋದು ಶಾಪಿಂಗ್ ಪೂರ ಮಂತದ ಬತ್ತದ ಅವು ಶಾಪಿಂಗ್ ಪೋಯ ಓ ಪಂಡ ಡಿ-ಮಾರ್ಟ್ ಎಂಕುಲು ಅತ್ತವರದ ಡಿ-ಮಾರ್ಟ್ಗೆ ಪೋಪುನು ಅತ್ತವರಡು ಪುನತೆ ಅಡಿ ಪೋಪುನು ಅವಲೇ ಒಂಜಿ ರಿಲಯನ್ಸ್ ಸ್ಮಾರ್ಟ್ ಓಪನ್ ಆತನವೈತೆ ಸೊ ಅಲ್ಪ ಜನಕ್ಕೂ ಕಮ್ಮಿ ಇತ್ತೇರು ಆ್ಯಂಡ್ ಈವನ್ ದ್ಯಾಟ್ ಈಸ್ ಅ ಬಿಗ್ ಶಾಪಿಂಗ್ ಮನ್ಪರೆ ಅವಲ ಮಲ್ಲ ಉಂಡು ಸ್ಪೇಷಿಯಸ್ ಉಂಡು ಆ್ಯಂಡ್ ಐರ್ದೆಲ್ಲ ಪಂಡ ಕೆಲವೊಂಜಿ ಶಾಂಪೂಸ್ ಕ್ರೀಮ್ಸ್ ಫೇಸ್ ವಾಶ್ ಪೂರ ಅವ್ಲು ಮಸ್ತ್ ಆಪ್ಷನ್ಸ್ ಇತ್ತಂಡು ರಿಲಯನ್ಸ್ಡ್ ಡಿ-ಮಾರ್ಟ್ ಜಾಸ್ತಿ ಆಪ್ಷನ್ಸ್ ಇತ್ತಂಡು ಆ್ಯಂಡ್
ಜನಕ್ಕಳು ವೀಕೆಂಡ್ ಆಂಡಲ 6 ಜನಕ್ಕಳು ಇತ್ತೀಚೆರು ಆರಾಮ್ಸೆ ಇತ್ತು. ಸೊ ಐ ವಾಸ್ ಟೆಲಿಂಗ್ ಮೈ ಹಸ್ಬೆಂಡ್ ನೆಕ್ಸ್ಟ್ ಮಂತ್ ಇಡ್ಬೇಕ ನಮ್ಮ ಡಿಮಾರ್ಟಿನ ಬುಡ್ಕ ನಮ್ಮ ರಿಲಯನ್ಸ್ಗೆ ಬರ್ಕ ಅಂದ 6 ಜನ ಇಂಕುಲ್ ಫಸ್ಟ್ ಬಿಗ್ ಬಜಾರ್ಗೆ போந்தித்தாவே பிக் பஜார்ದ ಎದುರುಡೆ ಬೊಕ ಡಿಮಾರ್ಟ್ ಓಪನ್ ಆನ ಇಂಕುಲ್ ಡಿಮಾರ್ಟ್ಗೆ ಪೋರೆ ಸ್ಟಾರ್ಟ್ ಮಂತ ಪಣ ಬಿಗ್ ಬಜಾರ್ಗೆ ಏರ್ಲ ಜನಕ್ಕಳು ಪೋಂದಿತ್ತು ಜೇರು ಬೊಕ ಅಂಚಾದ ಡಿಮಾರ್ಟ್ ಓಪನ್ ಆನತ್ತ ಹೊಸ ಅಂಗಡಿ ಆಯ್ ಬೊಕ ಜನಕ್ಕಳು obviously ಅಡೆಗೆ ಪೋಪೆ ಅಂಚ ಎನ್ನ ಹಸ್ಬೆಂಡ್ ಬಲ ಎಂಕು ದುಂಬೂರ್ ದಿಂಚ ಬಿಗ್ ಬಜಾರ್ ಪೋಂದಿತ್ತಿನ ಅಡೆಗೆ ಪೋಯಿ ಪಂಡಲ ಎಂಕ ಎನ್ನ ಮನಸ್ಸು ಡಿಮಾರ್ಟ್ಗೆ ಪೋಯಿ ಅಡೆಗೆ ಹೋಯ್ತು ಅಂದ್ಕೊಂಡು ಹೊಂದಿತ್ತೆ ಅರಿನೆ ಬಟ್ ಇತ್ತೆ ಪಂಡೆ ಇತ್ತೆ ಬಯಗ್ ನಮ್ಮ ಡಿಮಾರ್ಟ್ ಬುಕ್ ಕಡಿಯಾರಲ್ಲ ಆಪುಜಿ ಕಾರ್ ದಿಯರೇನೆ ಸಾಧ್ಯ ಜಾತು ಜನ ಮೈ ಗಾಡ್ ಒರಿ ಅಂತೂ ಏನೊಂಜಿ 2 to 3 minutes ವೇಟ್ ಮನ್ಪಾಯಿರ ಅವ್ಯಾರು ಆರು ಪಂಡ ಆರ್ನ ಟ್ರಾಲಿಂಗ್ ಪತ್ತೊಂದು ಅಂಚಿ ತಿರ್ಗಿದು ಒರ ಎದುರು ಒರ ಪಿರ ಪೋಂದಿತ್ತಿರೆ ಯಾನರೆಗೆ ಎಕ್ಸ್ಕ್ಯೂಸ್ ಮೀ ಪಂಡಲ ಅರೆಗೆ ಕೇನೊಂದಿಚ್ಚಿ ಬೊಕ ಅವಲೇ ಉಂಟೆ ಬೊಕ ಹಿಂಗೆ ಕಾತದೆ ಯಾನ್ ಇಂಚ ಗುದ್ದಣ ಲೇಜಿ ಟ್ರಾಲಿಡನ್ನು ಇಂಚ ಪೋದು ಇಂಚ ಬತ್ತೆ ಯಾನ್ ಇಂಚಿ ಬತ್ತಿ ಬೊಕ್ಕ ತೂಯೇರು ಬೊಕ ಇಂಚ ಸ್ಮೈಲ ಕೊರಿ ಅರೆ ಗೊತ್ತಾವಡನ್ ಯಾನ್ ಏತ್ ಕಾತೇರಿ ಎಂಚಿನ ಅವ್ರ ಜಾಗನೆ ಬಿಡುದಿಚ್ಚೇರಿ ಅವ್ರ ಅಂಚಿ ತಿರುಗುದ್ ಬಿಡ್ತೇರಿ. ಸೊ ದಿಸ್ ಈಸ್ ದ ಸಿಚುವೇಶನ್ ಇನ್ ಡಿಮಾರ್ಟ್ ಎಸ್ಪೆಷಲಿ ಇನ್ ವೀಕೆಂಡ್ ಪೂರ ಇಂಚನೆ ಸ್ಯಾಟರ್ಡೆ ಸಂಡೇ ಫೋನ್ನ ಗಲಿಗೆ ಬರ್ರೆ ಅವನು ಆ ಬಿಲ್ ಕೌಂಟೋಡಿ ಏತ್ ಕಾಪೋಡು ಗಾಯ್ ಐ ಕಾಂಟ್ ವೇಟ್ ಮನ್ಪರೆ ಒಂಜಿ ಅವನೇನ ಕೈಟು ರಪ ಸಾಮಾನ್ ಇತ್ತು ರಪ ಹೊರ ಬತ್ತು ಬಿಡುಡು ಹಿಂಗೆ ಮಸ್ತ್ ಅವಳು ಉಂತೊಂದು ಸೆಲೆಕ್ಷನ್ ಆದ ಪೂರ ಪೇಷನ್ಸ್ ಏಜಿ. ಸೊ ಫೈನಲಿ ಅನ್ಪಂಡೆ ನೆಕ್ಸ್ಟ್ ಮಂತ್ ರಿಲಯನ್ಸ್ಗೆ పోపా బొక్క పన ర్యాపిడ్ రిలయన్స్లో చాలా చెంచు వేరే ఇంకులు ఓల్ ఖాళీ ఉండవాలి ఆడను పోపును ಫೈನಲಿ ತು ಕದಾದಾಪು ನಂದು. ಸೊ ನಿಕಲೆ ಗೊತ್ತಿತ್ತು ಜಿನ ನಿಕುಲೆ ಡಿಮಾರ್ಟ್ಗೆ ಪೋಂದಿತ್ತರು ರಶ್ ಉಂಡು ಬೇತೆ ಕಡೆ ಪೋಲಿ ಓಲುಂಡು ಬೇತೆ ಶಾಪಿಂಗ್ ಮನ್ಪರೆ ಗ್ರೋಸರಿ ಶಾಪಿಂಗ್ ಮನ್ಪರೆ ನಾಡೊಂದಿತ್ತಡೆ ರಿಲಯನ್ಸ್ ಬೈದನತ್ತೆ ಯು ಕ್ಯಾನ್ ಗೋ ದೇರ್ ರಿಲಯನ್ಸ್ ಅಥವಾ ರಡಿ ಒಪ್ಪುನ ಅವಳೆ ಡಿಮಾರ್ಟ್ ಕೈತಲೇ ಓಲ ಉಂಡು. ಸೊ ತೂಕ ಅಡ್ರೆಸ್ ತೂಕ ನೆಕ್ಸ್ಟ್ ಬ್ಲಾಗ್ ಉಡ್ಪಿನಿ ಕರೆಕ್ಟ್ ಅದಕ್ಕೆ ಇಂದು ಪಾಡ್ರೆ ಆಪುಂಡ ಪಾಡ್ವೆ ರಿಲಯನ್ಸ್ ಸ್ಮಾರ್ಟ್ ಪೋಲೆ ಸಾಮಾನ್ಗೆ ಮಸ್ತ್ ಆಪ್ಷನ್ಸ್ಲ ಉಂಡು ಆ್ಯಂಡ್ ಜನಕ್ಕುಲ್ಲ ಅಂತೆ ಇತ್ತೆ ಸದ್ಯ ಕಮ್ಮಿ ಉಳ್ಳೇರಿ ಬೊಕ್ಕ ಗೊತ್ತು ಜಂಕ್ ನನಗೆ ಗೊತ್ತಾಯ್ಬೊಕ್ಕ ಜನಕ್ಕೂ ಬರೋರಿ ಜಾಸ್ತಿ ಜನ ಬರೋರಿ ಸ್ಟಾರ್ಟ್ ಮಾಡ್ತೇವೆ ಆ್ಯಂಡ್ ಬಿಗ್ ಬಜಾರ್ ಕ್ಲೋಸ್ ಆತನ್ ಗೊತ್ತುಂಡೆ ಪಡ ಪೂರ ಜನಕ್ಕೂ ಬಿಗ್ ಬಜಾರ್ ಪೋಪುನೇ ಬುಡಿಯೇರಿ ಏಲ ಪೋರೆ ರೆಡಿ ಇಜ್ಜೇರಿ ಪೂರ ಡಿ ಮಾರ್ಟ್ಗೆ ಏಲ ಆಗಿಂದಾಗಿಂದ ಪೋಗುತ್ತೆ. ಸೊ ಅಂಚಾದ ಬಿಗ್ ಬಜಾರ್ ಎಂಡ್ ಆತನ ಆ್ಯಂಡ್ ನಾನೊಂಜಿ ಯಾನ್ ಪನೋಡು ಆ್ಯಂಡ್ ಗ್ರಾಸರಿ ಶಾಪಿಂಗ್ ಮನ್ಪನಾಗೆ ಕೆಲವೊಂಜಿ ಇಂಕ್ ಬೋಡಿತಿನ ಕಾಸ್ಮೆಟಿಕ್ಸ್ ಪನೋಡ ಪಣ ನಮ್ಮನ ಸ್ಕಿನ್ಗೆ ಬೋಡಿತಿನ ನಮ್ಮ ಕ್ರೀಮ್ ಪಾಡ್ವಾ ಪೌಡರ್ ಪಾಡ್ವಾ ಡಿಯೋಡ್ರೆಂಟ್ ಪಾಡ್ವಾ ಆ್ಯಂಡ್ ಈ ಸಲ ಒಂಜಿ ಫೇಸ್ ವಾಶ್ ತೆತ್ತೊಂಡೆ. ಸೊ ವುಡ್ ಲೈಕ್ ಟು ಶೇರ್ ವಿತ್ ಯು ಹೆಂಗೆ ನಿಖಿಲೋ ಶೇರ್ ಮಾಡ್ತೀನಿ ಪುಣ್ಯ ಮಸ್ತ್ ಇಷ್ಟ. ಈ ಸಲ ಪಾನ್ಸ್ ತೆತ್ತೊಂಡೆ ಏಪಲ ಆ್ಯಂಡ್ ಪಾನ್ಸ್ ಫೇಸ್ ವಾಶ್ ಇದ್ದನು ಪಾನ್ಸ್ದ ವೈಟ್ ಬ್ಯೂಟಿ ಫೇಸ್ ವಾಶ್ ಈತ ದಿನ ಯೂಸ್ ಮಾಡ್ತೊಂದಿದ್ದೀನಿ ಏನ ಮೊನೆಗೆ ಅಡ್ಜಸ್ಟ್ ಆಗ್ಬಿಡ್ತಿದ್ದೀನಿ. ಬಟ್ ದಿಸ್ ಟೈಮ್ ಐ ಟು ಪಾನ್ಸ್ ಗೋಲ್ಡ್ ಬ್ಯೂಟಿ ಒಂದು ಹೊಸ ತಂದು ಕ್ಲಿಯರ್ ರೇಡಿಯಂಟ್ ಗ್ಲೋ ಇಂಚ ಓಪನ್ ಮಾಡ್ತು ತಿನ್ನಾಗ ಇಟ್ ವಾಸ್ ಒಂಜಿ ಥರ ವಾಟರ್ ಕಲರ್ ಜೆಲ್ ಇತ್ತು ಇನ್ನು ಮೋನೆಗೆ ಅವು ಸೂಟ್ ಸೆಟ್ ಆದು ಬಿಡ್ತು. ನವೆ ಡೇಸ್ ಮೈ ಸ್ಕಿನ್ ಇಸ್ ವೆರಿ ಸೆನ್ಸಿಟಿವ್ ದಾಯಪಣ್ಣ ದಾದ ಚೇಂಜ್ ಮಾಡ್ತಾನೆಲ್ಲ ರಪ್ಪ ರಿಯಾಕ್ಟ್ ಆಗ್ಬಿಟ್ಟು ನೋಡು ಓಲ ಆಪುಜಿತ್ತೆ ಐ ಥಿಂಕ್. ಬಟ್ ಪೋಡಿದು ಒಂಜಿದ್ದೈತೆ ಒಂದು ಟ್ರೈ ಮನ್ಪುಗ ಅಂದ್ ಕನದೆ ನೆಟ್ ಏನ ಎಕ್ಸ್ಪೀರಿಯನ್ಸ್ ನಿಕಲ್ನೊಟ್ಟು ಡೆಫಿನೆಟ್ಲಿ ಶೇರ್ ಮಾಡ್ತೊಂಡೆ. ದಿಸ್ ಇಸ್ ಪಾನ್ಸ್ ಗೋಲ್ಡ್ ಬ್ಯೂಟಿ ಕ್ಲಿಯರ್ ರೇಡಿಯಂಟ್ ಗ್ಲೋ ಒಂಜಿ ಥರ ಕವರ್ ತುದು ಮಸ್ತ್ ಇಂಪ್ರೆಸ್ ಆಡು ಗೋಲ್ಡ್ ಬ್ಯೂಟಿಗೆ ನೆಟ್ ಗೋಲ್ಡ್ ಕ್ಲೆನ್ಸಿಂಗ್ ಫೇಸ್ ವಾಶ್ ವಿತ್ 24K ಪ್ಯೂರ್ ಗೋಲ್ಡ್ ಉಂಡಿಗೆ ಪ್ಲಸ್ ಫ್ರೆಂಚ್ ರೋಸ್ ಎಕ್ಸ್ಟ್ರಾಕ್ಟ್ಸ್ ಉಂಡು ಅಂತ ಬರೆದಿತ್ತೆ. ಸೊ ಐ ಜಸ್ಟ್ ಫೀಲ್ ಲೈಕ್ ವೈ ನಾಟ್ ಲೆಟ್ ಮೀ ಟ್ರೈ ದಿಸ್ ಅನ್ನಾಡು. ಸೊ ಅಂಚಾದ ಕನದೆ ಆ್ಯಂಡ್ ಕಾಸ್ಟ್ ಇಸ್ 210 rupees ಒಂದು ಬರ್ಪುಂಡು 1.5 to 2 months ಮುಟ ಬರ್ಪುಂಡು. ವಿಲ್ ಡೆಫಿನೆಟ್ಲಿ ಶೇರ್ ದ ಎಕ್ಸ್ಪೀರಿಯನ್ಸ್ ನೆಟ್ ಫೇಸ್ ವಾಶ್ ದ ರಿವ್ಯೂ ಅನ್ನಿಕಲಿಕ್ಕೆ ಡೆಫಿನೆಟ್ಲಿ ಪನ್ಪೆ ಆಯ್ನಾತು ಬೇಗ ತುಕ ದಾದಾಪು ನಂದು ಹೋಪಿಂಗ್ ಫಾರ್ ದ ಬೆಸ್ಟ್ ರಿಸಲ್ಟ್ ಆಯ್ಪಣ ಇಂಕು ದಾದಾಗಲ್ಲ ಒಂದು ಎಡ್ಡೆ ರಿಸಲ್ಟ್ ಬರ್ತದೆ ಖುಷಿ ಆಪುಂಡು. ಓಕೆ ಲೆಟ್ಸ್ ಈತ ದಿನ ಪಾಂಡ್ಸ್ ತಕಲ್ನೇ ಪಾಡೋದಿತ್ತೀನಿ ವೈಟ್ ಬ್ಯೂಟಿ ಪಾಡೋದಿತ್ತೆ ಫಸ್ಟ್ ದಿಂಚಲ್ಲ ಅವೇನ ಮೋನಿಗೆ ಮಸ್ತ್ ಕರೆಕ್ಟ್ ಅದು ಅಡ್ಜಸ್ಟ್ ಆಗಿತ್ತು. ಬಟ್ ದಿಸ್ ಟೈಮ್ ಐ ಆಮ್ ಯೂಸಿಂಗ್ ದಿಸ್ ಲೆಟ್ ಮೀ ಟೆಲ್ ಯು ದ ರಿವ್ಯೂ ವೆರಿ ಸೂನ್. ಓಕೆ ಸೊ ಅದೇನಿತ್ತು ವ್ಲಾಗ್. ಥ್ಯಾಂಕ್ ಯು ಸೋ ಮಚ್ ಫಿರದಿಕ್ಕು ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ದೊಟ್ಟಿಗೆ ಎಂಚ ಫೀಲ್ ಆಗಿ ವ್ಲಾಗ್ ಇನ್ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಆ್ಯಂಡ್ ಹಿ ಲೈಕ್ ಇಫ್ ಯು ಲೈಕ್ ದ ವಿಡಿಯೋ ಆ್ಯಂಡ್ ಶೇರ್ ಮನ್ಪುಲೆ ಮಾತಿರೆಗ್ಲ ಆಯ್ನಾತು ಬೇಗ ನಿಕಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಜೊತೆಗೆ ಬೊಕ್ಕ ಇನ್ನ ಚಾನಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿತ್ತು. ಪ್ಲೀಸ್ ಸಪೋರ್ಟ್ ದಿಸ್ ನ್ಯೂ ಕಮರ್ ಏನೋ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಿರೋರ ಪನ್ನೋದಲ್ಲೇ ಒಂದು ಬ್ಯೂಟಿಫುಲ್ ಆಯ್ನ ವಿಡಿಯೋದೊಟ್ಟಿಗೆ ಲಾಟ್ಸ್ ಆಫ್ ಲವ್ ಬಾಯ್ ಮಾತೆಲ್ಲ ಟೇಕ್ ಕೇರ್ ಸೀಸನ್.